ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯಲ್ಲರ್ ಪಂದ್ಯಾನ ಎನ್ನುವೆ ಏರ್ಪುರಿನ ಚಾನಲ್ ನಾನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನ್ನೊಂದು ಈನಿತ ವೀಡಿಯೋ ನಾನು ಶುರು ಮಲ್ತೊಂದುಲ್ಲೆ ಮಾತೆರ್ಲ ಹಾಯ್ ಬಲ್ಲೆ ಅಮ್ಮ ಪಪ್ಪ ಮೂಲು ಕೆಲಸ ಮಲ್ತೊಂದುಲ್ಲೇರು ದಾದ ಪಂಡ ಯಾನೊಂಜಿ ಪ್ಲ್ಯಾನ್ ಪಾಡ್ದಿತ್ತೆ ವೀಡಿಯೋ ಮಲ್ಪೋಡು ಐಕ್ಕೋಸ್ಕರ ಒಂದು ಪೂರ ರೆಡಿ ದಾದ ಪಂಡ ನಿಕ್ಲೆ ಪೂರ ಇತ್ತೆ ತೊಜಪ ಒಂದಿಲ್ಲ ಒಂಜಿ ವೀಡಿಯೋಗೋಸ್ಕರ ಏತ್ ಮೈನತ್ ಬರಡ ಹಾಕೊಂಡು ನಿಕ್ಲೆ ಡ್ಯಾನ್ ಈತೆಕೆಯನ್ನು ದಾದ ಪಂಡ ಆಯ್ನಾತ್ ಸಪೋರ್ಟ್ ಮಲ್ಪುಲೆ ವೀಡಿಯೋಗು ಅವಡು ಎನ್ನ ಸಬ್ಸ್ಕ್ರೈಬ್ ಇರಲ್ಲ ಮಲ್ತಿತಿ ಜನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಮೂಲ ಎನ್ನ ಪುಪ್ಪ ಅಮ್ಮ ಇಂಕೋಸ್ಕರ ಹೆಲ್ಪ್ ಮಲ್ತೊಂದಿಲ್ಲೇರು ಕಲ್ಲು ಲಂಚೇನು ಇಂಕ್ಲೆಗೆ ಪಿದಾರ್ದು ಕಣ ಆಡೋಣ ಪಂಡ ದೂರ ಹೊಡ್ದಂತೆ ಕಣ ಆಡಾಂಡು ಇಂಕ್ಲೆದಲ್ಲ ಕಣ ಆರಾಬ್ಜದ ಪಾಪ ಪಪ್ಪ ಕೆಲಸ ಹೊಡ್ದು ಬರ್ತದ ಕಲ್ಲು ಕಣದ ಪಾಡ್ನಿ ಯಾವ ಆತೆ ಅಂತ ಜಿಯನ್ನ ಮೂಲ ಬೇತೇನೆ ಕೆಲಸ ಒಂದು ಮುಗ್ದನೆ ಇಂಕ್ಲೆಗ್ ದಿಕ್ಕೆ ಎಲ್ಲ ಅಂಚೇನೆ ಪಪ್ಪ ಯಾನ್ ಇಜ್ಜಿನ ಅಂಚಿ ಮೋನೆ ಪಾಡೋಡು ದಿತ್ತೇನೆ ಪಪ್ಪ ಅಂಡೇರು ಅವು ಸರಿ ಆತಂದು ದಾದ ಪಂಡ ಅವು ಮೂಡಾಯಿ ಪಡ್ಡಾಯಿ ಪೂರ ಇಪ್ಪುಂಡತ್ತ ಇನ್ನು ತೂತು ನಮ್ಮ ಪಾಡೋಡು ಹಾಕೊಂಡು ಎನ್ನ ಇಲ್ಲಾಡು ಮಸ್ತ್ ಒಂದು ಪೂರ ನಂಬುವ ಎಂಕೋಲು ಐಕ್ಕೋಸ್ಕರ ಆರು ಪನ್ಲೇಕನಕ್ಕೆ ಏನು ಎಂಕೋಲು ತೂಕ ಎಂಚ ಹಾಕೊಂಡು ಎಂಕ್ ನಂಬಿಕೆ ಉಂಡು ನಿಖಲ್ ಪೂರ ಎನ್ನ ವೀಡಿಯೋ ಸಪೋರ್ಟ್ ಮಲ್ಪುವರಿ ಏನು ಹೊಸ ವೀಡಿಯೋ ಕೈ ಪಾಡ್ದೆ ಮಲ್ಪೋಡು ಊರುಡು ಇತ್ತನಾಗ್ತದ ದಿನ ತೂಕ ಏನು ಹಾಕೊಂಡು ಅಂಚ ವೀಡಿಯೋ ಅಲ್ಪರ ರೆಡಿಯಾ ಓಯ್ ವೀಡಿಯೋ ಅಲ್ಪರ ರೆಡಿಯಾ ನಿಖಲು ರೆಡಿಗೆ ರೆಡಿ ಜಿಯಾ ಅಮ್ಮ ಇತ್ತೆ ದಿಕ್ಕೆಲ್ಲ ಸೂ ಮಲ್ತೊಂದುಲ್ಲೇರು ದಯಪಂಡ ಅಮ್ಮನೆ ಮಲ್ಪಾಡೆಂದು ನೆಟ್ಟು ಕತ್ತಲೆ ಅಮ್ಮ ಅಡ್ಡ ಒಂದುದಾರು ಅವು ಟಾರ್ಚ್ ಕೊನೆಗೆ ಎಂಕುಲಿ ಇತ್ತೆ ಅಡಿಗೆಗೆ ರೆಡಿ ಮಲ್ತೊಂದುಲ್ಲ ಪೂರ ಹಾಯ್ ಬಲ್ಲಿ ನೆಲ್ಪೊಡ್ದೆ ವೆರಿ ಗುಡ್ ಮೂಲು ದಿಕ್ಕೆಲ್ಲ ಸೂಪ್ ಹತ್ತದೇನೆ ನನ್ನ ಅಡಿಗೆ ಶುರು ಮಲ್ಪ ಎಂಕುಲು ಕ್ಯಾಪ್ಸಿಕಮ ಅಪ್ಪ ಬೆಚ್ಚ ನೀರುಂಡು ನೀರುಂಡು ಇಂಚಿಡ್ಬೋ ಪಿರಾಡು ಹೌಲ ಹೌಲ ಆಂಟಿನ ಪೂರ ಜನ ಕೆಲಸ ಸೇರ್ದೇರು ಎಂಕ್ ಮಾತ್ರ ವೀಡಿಯೋ ಮಲ್ಪರ ತೆಗೆದಂಡು ದಯಪಂಡ ಎಂಕ್ ವೀಡಿಯೋಗೆ ಎರ್ನ ಕೈಟ್ಕೊರೋಡು ಗೊತ್ತಾ ಒಂದು ಇಜ್ಜೆ ಐಕ್ಕೋಸ್ಕರ ಮೂಲು ಎಂಕುಲು ದಿಕ್ಕೆ ಎಳ್ಳು ಸೂಪ್ ಹತ್ತದ ಮೂಲು ಪೂರ ಐಕ್ ಬೋರ್ತನ ಮಸಾಲ ದೀತ ಪಿರೋಡ್ತಲೆ ಸಿ ಎಂಚ ಬ್ಲ್ಯಾಕ್ ಬ್ಲ್ಯಾಕ್ ಪೂರಂಡು ಒಂದೊಂದು ಟೆಂಟ್ ದೀತ ಪಿರೋಡು ಪಾತೇರಿ ಅಡಿಗೆ ಓ ಖಾರ ಕ್ಯಾಪ್ಸಿಕಮ್ ಖಾರ ಬರ್ಪುಜಿ ಎನ್ನ ಪಪ್ಪ ಓ ಕುಲ್ದು ತೂಂದುಲ್ಲೇರು ಪುಂಜೋ ನಕಲ್ನ ಅಡಿಗೆನು ಉಲಾಯಿ ಉಂಡು
ಒಂದು ವೇಸ್ಟೇಜ್ ಬೇಗ ತೆಗೆ ಬಾಡ ತಿರ್ತು ಬಾಡಚ್ಚಿ ಅವ ಜಾಲಿ ಪಾಡ್ದಿತ್ತೊಡತ ಗೋಬಿ ಮಂಚೂರಿ ಏನ ಮಲ್ಪುನುಂದೆ ಪಂತಿ ಜಾತನಮ್ಮ ಗೋಬಿ ಮಂಚೂರಿ ಎಂಕುಲು ಏನ ಮಲ್ತೊಂದುಲ್ಲ ಅಂದ್ ಎಂಕ ಪಂಡ್ರ ಮದತ್ ಪೋಂಡು ಇನಿ ಎಂಕುಲು ಮಾತೆರ್ಲ ಸೇರ್ದು ಮಲ್ತೊಂದುಲ್ಲ ಗೋಬಿ ಮಂಚೂರಿ ಅಂತ ಅದ ಪಂಡ ಗೋಬಿ ಮಂಚೂರಿಯನ್ ಏನೇನ ಒಂದುಂಡು ಜಿಯಾನ್ ಕುಲೋ ಒಂದು ಮೂಲು ಮೊಬೈಲ್ ತೊಗೊಂದುಲ್ಲೆ ಬೊಕ ತಿಂಡಿ ಒಂಚೂರು ಕೊರ್ತೊಂದು ದಾಯ ಪಂಡ ಈಗ ನೆಟ್ಟೆ ದಾದ ಮಲ್ಪೊಡುಂದೆ ಗೊತ್ತಾ ಒಂದು ಇಜ್ಜಿ ನಾನು ಎಣ್ಣೆ ಎಂಕುಲು ಕಾಯರ ದೀಪತೆ ಐಕೋಸ್ಕರ ನಾನು ನೆಟ್ಟೆ ಬರ್ಪುನ್ ಪೊಡ್ಚಿಂದ ಏನು ಒಂಜಿ ಕಡೆ ಕುಲ್ಲ ಏನು ಎಂಕುಲು ಮೂಲು ಪೂರ ಆಂಡು ರೆಡಿ ಗೋಬಿ ಪೂರ ಅಲ್ಲಿ ಮಸಾಲ ರೆಡಿ ಮಲ್ತೊಂದುಲ್ಲು ಒಂಜಿ 10 ನಿಮಿಷ ಆಂಡಲ ಒಯ್ತೊಂಡು ನೋಡತ್ತೆ ಐಕೋಸ್ಕರ ಅದೇ ಅವಳು ಒರ್ತಿ ಕುಲ್ಲಿಯೋಳು ಎಣ್ಣೆ ಬೆಚ್ಚ ಮಲ್ಪಾರ ಎಣ್ಣೆ ಬೆಚ್ಚ ಹೊಡತ್ತೆ ಐಕೋಸ್ಕರ ಮೂಲು ಅಮ್ಮ ಒಂಜಿ ತಯಾರು ಮಲ್ತೊಂದುಲ್ಲೆರ ಟಿಶ್ಯೂ ಪೂರ ಪಾಡೊಂದು ಮೂಲು ಎಣ್ಣೆ ಕಾಯರ ದೀತೋಳು ಅಂಚ ಮೂಲು ಪೂರ ಎಂಕುಲು ತರಕಾರಿ ಮಲ್ತು ದೀತ ಎಂಕುಲು ಟೆಂಟ್ ದೀತೇನೆ ಮೂಲು ಅಂದೈಕ್ ಬಾಯಿ ಒಂಜಿ ದೀವೋಡಿತ್ತೆ ಆಶೆ ಇತ್ತೋಳು ಆಶೆ ಲಕ್ಕಿಯೋಳು ಬಂದು ಅಂಚ ಬೊಕ್ಕದಾಕಲು ಪೂರ ಮೂಲು ಜಗಲ್ಡೆ ಅವಳು ಬೆಂಚಿ ದೀತಿಂಡ ಆತುದ್ದ ಬೆಂಚಿ ಅವಳು ಕುಲ್ದುಂಡ ಒಂದೇ ಪೂರ ದೆಪ್ಪನ ಒಂದು ಇಪ್ಪಾಡ ಅಂತ ಇರ್ತದ ಎಂಕು ಟೆಂಟನ್ನು ಪಿರಕೊನೋ ದೀಯ ಬುರ್ಚಿ ತಿರ್ಗುವಂತೆ ಇಪ್ಪಡ ಉದೇ ತೊಂಡ್ರೆ ಬಂಗ ಆಪುಣತ ಏರ್ಪಾಡು ನಮ್ಮನೆ ಪಾಡಾತೆ ಇಂಚ ಪತ್ವನ ಗೋಬಿ ನಮ್ಮ ಫ್ರೈ ಮಾಡ್ತಾರ ಪಾಡ್ಬೇರು ಕಲರ್ ಎಂಕುಲಿನಿ ದಾದ ಬಂಡ ಕಲರ್ ಹೆಚ್ಚು ಕೆಂಪು ಬರೋಂದಿದ್ದು ಬಂದು ಕಲರ್ ಫುಡ್ ಕಲರ್ ಏನೆಲ್ಲ ಮಿಕ್ಸ್ ಮಾಡ್ಕೊಂಡಿದ್ದ ಪಂಡ ನಾರ್ಮಲ್ ಅದೇ ಮಾಡ್ಕೊಂಡಿಲ್ಲ ಕಲರ್ ಇದ್ದ ಅಂದರೆ ಬಂದ ಹೆಲ್ತ್ಗೂ ಇದ್ದತ್ತೆ ಕಲರ್ ಪೂರ ಇದಕ್ಕೋಸ್ಕರ ಗೋಬಿ ಫ್ರೈ ಒಂದುಂಡು ಮೂಲು ಬೊರ್ಚಿ ದೀಂಡು ಅವು ಫ್ಲವರ್ ದುಮ್ದ ಕಾಲೋಡು ನಮ್ಮ ಗ್ಯಾಸ್ ಹೋಲ್ ಅಡಿಗೆ ಆಲ್ತೊಂದಿತ್ತು ಇಂಚೆನ ಅಡಿಗೆ ಆಲ್ತೊಂದಿತ್ತೇನು ಬೆಂದಿರ ಸೂ ಬತ್ತಂಡ ಕಾಂಡೆ ಚಳಿ ಕೈಪುನು ಅಡಿಗೆ ದಿಕ್ಕೆಲ್ಲ ಅಡಿಗೆ ಎಡ್ಡೆ ಹಾಪುಂಡು ಬೊಕ್ಕ ಏನ ಬಂಡ ಪೆಲೆತ್ತರಿ ಪೂರ ನಮ್ಮ ದಿಕ್ಕೆಲು ಪಾಡು ತಿನ್ಪೇದನು ಸ್ಕೂಲ್ ಹೊಡ್ದು ಬರ್ತಿ ಬೊಕ್ಕ ಎಂಕುಲು ಎಲ್ಲಿ ಎಪ್ಪುನಾಗ ಮಕ್ಕಳು ಇಲ್ಲಾಗ ಅಕ್ಕನಕ್ಕಲು ಇಲ್ಲಾಗ ಬಲ್ತೋ ಒಂದಿತ್ತೆ ಹೆಚ್ಚ ಬೊಕ್ಕ ಅಕ್ಕಲು ಎಲ್ಲಿ ಎಪ್ಪನಾಗ ಎಂಕ್ಲೆ ಇಲ್ಲಡ ಬರೋಂದಿತ್ತೇರು ಅಂಚ ಅವು ಬಾಂಡಿಂಗ್ ಇತ್ತೆಲ್ಲ ಉಂಡು ಅಕ್ಕಲಿ ಆಯ್ತ ಮದ್ಮೆ ಅದು ಕೊಂಡಲ್ಲ ಅಕ್ಕನಾಗ ಬತ್ತೇರ್ನ ಇಡೆ ಬರ್ಪೇರಿ ಎಂಕುಲ್ಲಂಚೆ ನಡೆ ಪೋಪ ನನ್ನ 2 ಜನ ಇದ್ದೇರು ನನ್ನ 2 ಜನದ ಅಕ್ಕಲಿ ಎಲ್ಲದೆ ವೀಡಿಯೋ ಡ್ಯಾಡ್ ಅಪ್ಪೇರು ಬತ್ತೇರಂಡ ಬರ್ಪೆ ಬಂತೋಲ್ ನನ್ನ ತೋಡು ಎಲ್ಲ ಬರ್ಪೆ ಅಂದು ಮೂಲು ಈತ ಫ್ರೈ ಆಂಡ್ ಜಿಯಾನಂತ ಟೇಸ್ಟ್ ಮಾಡಿ ಮಕ್ಕಳು 2 ಜನ ಕುಲೊಂದೇರು ಮೂಲು ದೂರೋಡು ಅಪ್ಪೋ ಅಲ್ಪ ಕುಲ್ಲಲೆ ಪೋಲೆ ಮಧ್ಯಾಹ್ನ ಜೈತೆ ಸಾಕಾತೆ ನೀನು ಅಲ್ಲ ದುಂಬತೆ ಮಧ್ಯಾಹ್ನ ಮಸ್ತ್ ದುಂಬಿತ್ತಣಂಚ
ಅಂದು ತೂಲೆ ಈತ್ ಜನ ತಿನಾರ ಕಾತು ಕುಲ್ದೇರಿ ಆನೊರ್ತಿ ಮಲ್ತೊಂದುಲ್ಲೆ ಮೂಲ್ ಪಂದು ಕೊರೊಂದುಲ್ಲಲ್ ಮೂಲೆ ಪರ್ಮಲ ಹರ್ಕೊಂಡು ಗೋಬಿ ಫ್ರೈ ಆನಾಗ ಟೇಸ್ಟ್ ಇತ್ತುಂಡಪ್ಪು ಶೋಕಾಂಡೆ ಆಂಟಿಗೆ ಕಿಶ್ಕೊರ್ಲೆ ಆಂಟಿ ಬಂದು ಕೊರ್ನೇಕ್ ಮಲ್ತು ಕೊರ್ನಿ ವಾ ಎಲ್ಲೆಲ್ಲ ಮಲ್ತು ಕೊರ್ರ ಬಲ್ಲೆ ಒಂದು ಫ್ರೈ ಆನಾಗ ಇಂಕುಲು ಒಂದೊಂದು ಟೇಸ್ಟ್ ಲೈಕ್ ಆತನ ಎಡ್ಡೆ ಬರ್ಪುಂದುಲೆಗೆ ವಿಡಿಯೋ ಕತ್ತಲೆ ಪೂರ ಶೋಕ್ ಆಪುಂಡು ಇಂಚ ದಿಕ್ಕೇಳಿ ಮಸ್ತ್ ಖುಷಿ ಆಪುಂಡು ಇಂಚ ಕತ್ತಲೆ ಪೂರ ವಿಡಿಯೋ ಮಲ್ಪರ ಅದೇ ಪಂಡೆ ಒಂದು ಮಾತೆಲ್ಲ ಒಟ್ಟಿಗೆ ಮಜಾಕ್ ಪೂರ ಪಾತೇರು ಮಕ್ಕಳು ವಿಡಿಯೋದ ನಡುಟು ಪಾತೇರು ಜೇರು ಇಜ್ಜಿನ ನಂಡಲ್ಲ ತಮಾಷೆ ಪೂರ ಪಾತೇರು ಅಂದಿಪ್ಪೇರು ವಿಡಿಯೋ ಉಂಡು ಒಂದು ಅಂತ ಒಂದು ಆಪುಂಡು ತೂಕ ಎಲ್ಲದ ವಿಡಿಯೋಡು ಪಾತೇರು ಬೇರೆ ಅಂದು ಸೋಕಾತಿನಪ್ಪು ಲಾಯ್ಕ್ ಆತಂದು ನನ್ನ ಬೊಕ್ಕ ತಿನ್ನೋಡು ನೈಕ್ ಪೂರ ಮಸಾಲೆ ಪೂರ ಪಾಡ್ಬೇರತ್ತೆ ಲಾಯ್ಕ್ ಆಪುಂಡು ಬೊಕ್ಕಲ್ಲ ಲಾಯ್ಕ್ ಆಪುಂಡು ಇಂಚ ಪಿದಾಡ್ ಸೂಪ್ ಹೊತ್ತಾಡುಂಡ ನಿಕ್ ಪಾಪ ಅಮ್ಮಲ ಪಪ್ಪಲ ಮಸ್ತ್ ಬಂಗ ಆತಿರ್ದೆ ಪಂಡ ಕಲ್ಲು ಪತಂಬರೋಡತ್ತೆ ಪಿದಾಡ್ದು ಇನ್ನು ಪಪ್ಪ ಪತ ಆತೇನೆ ಕೆಲ್ಸೋದು ಅವು ನಿಕ್ಲೆಗ್ ಫಸ್ಟ್ ವಿಡಿಯೋ ತೂವಾರ್ ನಿಕ್ಲು ಬೊಕ್ಕ ಎನ್ನ ಅಕ್ಕ ಬೊಕ್ಕ ಮರ್ಮಲ್ಯಾರ್ಲು ಎನ್ನ ತಂಗಾಡ್ನಕ್ಲು ಮಸ್ತ್ ಇಂಕ ಸಪೋರ್ಟ್ ಮಾಡ್ತೊಂದುಲ್ಲೇರು ಈ ಜನ ಜಿಯಾನಿಗಂತೂ ಮಸ್ತ್ ಇಷ್ಟ ಅಂಡ್ ನಂಚ ಒಂಜಿ ತಿನ್ನೋಡ ಅನ್ಕೆ ಏನೊಂದಿಲ್ಲಿ ಒಂಜಿ ನಕ್ಷತ್ರಲ ತೋಜ್ಜಿ ಎಲ್ಲೆಲ್ಲಿ ಏರೋಪ್ಲೇನ್ ಬರೋದು ಮುಲ್ತಲೆ ನೆಟ್ಟೆಡ್ದೆ ಪೋಪನ ಇಂಕಿಲ್ಲ ಮಂಡ್ಯದ ಮಿತ್ತೆಡ್ದೆ ಮೋಲೊಡ್ತಿ ನಾನು ವಿಮಾನ ತೋಜಪಾಯತ್ತೆ ನಾನು ನೆಕ್ಸ್ಟ್ ಮಲ್ಲ ಆಯ್ಬೇಕು ಕಂಚನೆ ವಿಮಾನೋಡು ಪೋ ತಿರ್ಗುನಿಗೆ ಮೋಲು ಮಾತೇರ್ಲ ಕೇಳನೆ ಓಲ ತಿರ್ಗಿ ಜೋಲ್ ಪಂಡ ಏನ ಅಲ್ಪುನ ಅಕ್ಕ ಎಡ್ಡೆ ಓದಿ ಜೋಲ್ ಪಂಡ ಒಂದು ವಿಡಿಯೋ ತೋಜಪಾಲೇರು ಪನಿ ತೂಕ ವಿಡಿಯೋ ಇಪ್ಪುಂಡು ಅದು ವಿಮಾನೋಡು ಬರ್ಪುನ ಖಾಲಿ ಪೋಪುನ ಎಡ್ಡೆ ಓದುದು ಎಡ್ಡೆ ಬೇಲೆ ತಿಕ್ಕೋಡು ಪೂರ ಕಟ್ ಮಾಡ್ತು ದೀಪನೆ ನಾನು ಒಂದೇನು ಫ್ರೈ ಮಲ್ಪರುಂಡು ಗೋಬಿ ಅವನ್ ಬರ್ತಂದು ಲಾಸ್ಟ್ ನಾನು ಈ ಜನತಲಿ ಜೊತೋನು ಇದ್ದೆ ಒಗ್ಗರಣೆಗೆ ಎಣ್ಣೆ ದೀತೇರು ನಾನೇನ ಪಾಟ್ರೊಂಡದೆ ಈ ಅಡ್ಡ ತೋಜೊಂದಿಲ್ಲ இந்த பாட உக்காயது ஆயா நட்டு தோஜுன்னா ఇంకొంచె బగ్గుదే అత్త పాడుతుంది ఆ పాడ వచ్చి కూర పాడు మసాలా ప్రతి ಉಪ್ಪು ಪಾಡ್ನ
అయినా పాడినా పన్ను చూడ గ్రీన్ చిల్లీ సాస్ పాడడం పిల్లలు సోయా సాస్ ಟೊಮೆಟೊ ಸಾಸ್ ಲೈಟ್ ಕನಗೆ ಒಂದು ಇತ್ತುಂಡು ಅದನ್ನ ಲೈಟ್ ಉಂಟು ಬಾಲೆದ ಶೇ ಲೈಟ್ ಕನಗೆ ಗ್ರೀನ್ ಚಿಲ್ಲಿ ಸಾಸ್ ಸೋಯಾ ಸಾಸ್ ಟೊಮೆಟೊ ಸಾಸ್ ಕಾರ್ನ್ಫ್ಲೋರ್ದ ನೀರು ಗೋಬಿ ಫ್ರೈ ಮಾಡಿ ಇತಾಂಡತ ನನ್ನ ಫೈನಲ್ ಆತ ಗೋಬಿ ಮಂಚೂರಿ ರೆಡಿ ಆಂಡ್ ಮುಲ್ತು ಒಲಿ ಯಾನಿತ ಗೋಬಿ ಮಂಚೂರಿಯನ್ ಟ್ರೈ ಮಾಡ್ತೊಂದಿಲ್ಲ ಎಂಚಾತ ನಂದು ಪಿಕ್ಚರ್ ಲೈಕ್ ಆತ ಬೆಳೆದ್ರು ನಮಗೆ ಹೆಚ್ಚ ಮಸಾಲೆ ಮಿಕ್ಸಿಲ್ ಆತಜಿ ನೀರುಳ್ಳಿ ಏತು ಬೇಯ್ಯೊಡ್ತಲೆ ಆತ ಬೇಯ್ತದು ಎಡ್ಡಾತು ಮಸ್ತ್ ಎಡ್ಡಾತು ಲೈಕ್ ಆತ ನನ್ನ ಮಕ್ಕಳು ಪೂರ ಟೇಸ್ಟ್ ಮಲ್ಪೇರು ಉಲಾಯ್ಬೋದು ದಯಪಂಡ ತಿದೇಟ್ ಪುರ ನಾಯಿ ಪುರ ಇತ್ತು ಅದಕ್ಕೋಸ್ಕರ ಬುರ್ಚಿಂದು ಜಿಯಾನಗ್ಲೆ ಅನ್ನಟ ಕುರ್ಜಿ ಐಕೆ ಉಲಾಯ್ಬೋದು ಎಂಕುಲನ ನೀನು ತಿನ್ಪ ಗೋಬಿ ಮಂಚೂರಿಯನ್ ಅಂತ ಮಸ್ತ್ ಎಡ್ಡೆ ಆತಣ್ಣ ಬೊಕ್ಕ ಏನ ಪಂಡ ಇಂಕೊಂಜಿ ಆಸೆ ಇತ್ತಣ್ಣ ರಾತ್ರಿ ಪಿದಾಯಿ ಒಂಜಿ ಟೆಂಟ್ ಪಾಡ್ದು ಒಂಜಿ ಅಡಿಗೆ ಮಲ್ಪೊಡುಂದು ಟೆಂಟ್ ಪಾಡ್ರೆ ಐದು ಜಿಯನ್ ಒಂಜಿ ಟೆಂಟ್ ಇತ್ತನತ್ತೆ ಐಟೆಯನ್ನು ಎಜೆಸ್ಟ್ ಮಲ್ತೊನ್ನಿ ಬೊಕ್ಕ ಪಿದಾಯ್ಡೊಂಜಿ ನಮ್ಮ ದಿಕ್ಕೆಳ್ದೆ ಅಡಿಗೆ ಮಲ್ಪೊಡುಂದು ಭಾರಿ ಆಸೆ ಇತ್ತಣ್ಣ ಐನ್ ಮಲ್ತೆ ತೂಕ ನೆಟ್ಟು ನಿಕ್ಲೆ ಒಂದು ವಿಡಿಯೋ ಇಷ್ಟ ಅಂಡ ಪಂಡ ನೆಕ್ಸ್ಟ್ ಎಡ್ಡೆಡ್ಡೆ ರೆಸಿಪಿನಿ ಅನ್ ದಿಕ್ಕೆಳ್ಡು ಪಿದಾಯ್ಡೆ ಅಡಿಗೆ ಪುರ ಮಲ್ಪುನ ವೀಡಿಯೋನ ಪಾಡುವೆ ಅನ್ ಬೊಕ್ಕ ತೂಕ ನಿಖಲ್ನ ಸಪೋರ್ಟ್ ಇಂಚ ತಿಕ್ಕೊಂಡು ಆಡತ್ತೆ ಅಂಚ ಒಂದು ಪೂರ ಏನು ಗಂಧ ಮೆತ್ತ ಒಂದು ನಿನ್ನ ದೇವಸ್ಥಾನಕ್ಕೆ ಓದಿತ್ತೆ ಅಂಚ ಬೊಕ್ಕೇನ ಪಂಡ ನೀನು ಪೂರಿತ ಬಾಜನ ಪೂರ ದಿಕ್ಕೊಡಾಪುಂಡು ದಯ ಪಂಡ ಪಿದಾಯದ ಇಂಡೆಂಕ್ಲೆನ ಬಾಜನ ಒಂಜಿಲೆಪ್ಪ ಅಂದ ಇಕ್ಕೋಸ್ಕರ ಎಂಚಾತಂದೆ ಸೋಕತನ ಅವು ಜಿಯಾನ ಐತಲ್ಲ ಜಿಯಾನ ಐತಲ್ಲ ಎಲ್ಲೇ ಪೂರ ಆಯ್ ಬೊಕ್ಕ ಆಯ್ ಟೆಂಟದಲ್ಲ ಎನ್ನೂರೊಂದು ಇದು నేను ಸೂಲ ತೆಕ್ಕಾಡಾಪುಂಡು ದಯಪಂಡ ನಾಯಿ ಪುಚ್ಚು ಪುರ ಅಂಚಿಂಚಿ ಪೋಪುಂಡ ಅದಕ್ಕೋಸ್ಕರ నేను ತೆಕ್ಕಾದು ಏಕೆನಲ್ಲ ಅಡ್ಡದಿ ಓಡಾಪುಂಡು ಅಂಚ ಇನ್ನಿತ್ತ ಒಂಜಿ ವೇಳೆ ನಿಕ್ಲೆ ವಿಡಿಯೋ ಇಷ್ಟ ಅಂಡ ಬಲೇದೆ ನಿಕುಲು ಆಶಾ ರಮ್ಯಾ ಪಾಪ ರಮ್ಯಾ ಮಸ್ತ್ ಹೆಲ್ಪ್ ಮಲ್ದೋಲ್ ದಾದ ಪಂಡ ಸೂತ ಬರೀಟ್ ಆಲೆ ಕುಲ್ದುನು ಮಗಪಾರ ಅವಡು ಫ್ರೈ ಮಲ್ಪಾರ ಪೂರ ಆಲೆ ಕುಲ್ದುನು ಅಂಚ ಮಸ್ತ್ ಖುಷಿ ಆಪುಂಡು ದಯಪಂಡ ಯಾನು ಮಸ್ತ್ ಸಾಲ ನಿಕ್ಲೆ ವೀಡಿಯೋಡ್ಲ ಪಂತೇನು ಮಸ್ತ್ ಲಕ್ಕಿ ಇಂದು ದಯಪಂಡ ಇಂಕ್ ಕೆಲವು ಜನಕ್ಕೆ ಪನ್ಪೇರತ್ತೆ ಸಪೋರ್ಟ್ ಮಲ್ಪುಜಿರಂದ ಅಂಡ್ ಎಂಕ್ ಏನಾರ್ದು ಯಾನ್ ಏತ್ ವೀಡಿಯೋಗೆ ಇಂಟ್ರೆಸ್ಟ್ ಕೊರ್ಪೇನ ಹಿಡ್ದು ಹೆಚ್ಚು ಇನ್ನು ಫ್ಯಾಮಿಲಿ ಎಂಕ್ ಸಾತ್ ಕೊರ್ನೇಟಿ ಯಾನ್ ಇನ್ನು ವೀಡಿಯೋ ಮಲ್ಪಾರ ಎಡ್ಡೆ ಹಾಕೊಂಡು ದಯಪಂಡ ನಮ್ಮ ಏನಲ್ಲಿ ಒಂಜಿ ವೀಡಿಯೋ ಮಲ್ಪೊಡು ಪಂಡುಂಡತ್ತೆ ಒರಿಯಾರ್ದ ಆಪುಜಿ ಮಾತೆರ್ಲ ಸೇರ್ದು ಮಲ್ತುಂಡ ಮಾತ್ರ ಆಪುನು ಕೆಲವು ದಾಕ್ಲೆನ ಏನು ಆಪುನು ಗೊತ್ತಂಡೆ ಏನು ವ್ಲಾಗ್ ಮಲ್ಪುನಾಗ ದಾದ ಪಂಡ ಕೆಲವು ದಾಕ್ಲೆ ವೀಡಿಯೋ ಬರ್ರೆ ಇಷ್ಟ ಇಪ್ಪುಜಿ ಕೆಲವು ದಾಕ್ಲೆ ವೀಡಿಯೋ ಬರ್ರ ಇಷ್ಟ ಇಪ್ಪುಂಡು
ಅಪ್ಪ ಹೆಂಗೆ ಗೊತ್ತಾಪುಜಿ ವೀಡಿಯೋ ಬರ್ರ ಇಷ್ಟ ಇಪ್ಪುಂಡ ಇಜ್ಜಾಪ ಅಂತ ಐನ್ ಪೂರ ತೋನಡ ಆಪುಂಡು ಅಂಡಲ ಒರೊರು ಎನ್ನ ತತ್ತದು ಪಾಡ್ವೇನು ಅಂಡ್ ಎಡಿಟ್ ಮಲ್ಪನಾಗ ಐನ್ ಡಿಲೀಟ್ ಮಲ್ತದು ಏನಂಡಲ ಅಡ್ಜಸ್ಟ್ ಮಲ್ಪದೆ ಅಪ್ಪಂಡ ಹಿಂಗೆ ಒಂಜೆನ್ನ ಮಂಡೇಡು ನಡುಟ್ ಲ್ಯಾಂಪ್ ಅಂತ ಎನ್ನ ವೀಡಿಯೋಗೆ ಏರಿಗೆ ಇಷ್ಟ ಇಜ್ಜಿ ಬರ್ರ ಯಾನು ಅಕ್ಲೇನು ವೀಡಿಯೋಗೆ ಸೇರ್ಸಾವುಜಿ ಏರೆನ್ನ ವೀಡಿಯೋಡು ಬರ್ರ ಇಷ್ಟ ಮಲ್ಪೇರು ಅಕ್ಲೇನು ಒಟ್ಟು ಏನು ಕಂಟಿನ್ಯೂ ಆದ ವೀಡಿಯೋ ಮಲ್ಪೆ ಯಾನು ದಯ ಪನ್ಪೆ ಪಂಡ ಏರ್ಲ ಒಂಜಿ ಸಾಧನ ಅವಡು ಅತ್ತೆ ನೇನಲ ಮಲ್ಪೇರಿಂದಾಂಡ ಆಂಡ ನಮಕ್ ಅಕ್ಲೆಗೆ ಸಾತ್ ಕೊರುಡು ಇಜ್ಜ ನಮ್ಮ ಒಂಜಿ ಬುಡ್ದು ಬಿಡುಡು ತದ ಪಂಡ ಅಕ್ಲ ಆಂಡಲ್ ದುಂಬು ಪಂಡು ನಮ್ಮ ನಾತಿಗೆ ಇಪ್ಪುಗ ಲೇಕೋನ ಒಂದುಲ್ಲೇರು ಇನಿ ಇಂಕ ಹೆಚ್ಚ ಕೆಲಸ ತಿಕ್ಕದಿಜ್ಜಿ ದಯ ಪಂಡ ಏನು ವೀಡಿಯೋ ಇತ್ತೈತೆ ಅನ್ಸದು ಏನು ವೀಡಿಯೋನೇ ಕಂಟಿನ್ಯೂ ಇತ್ತಂಡ ಇಂಕ ಒಂಜಿ ಕಡೆ ವೀಡಿಯೋ ದೀದು ಏನು ನೆಟ ಅಡಿಗೆದಲ್ಪ ಬತ್ತೇಂಡ ಇಂಕ ವೀಡಿಯೋ ಸರಿ ಬರ್ಪುಂಡ ಇಜ್ಜಂಡ ಒಂಜಿ ಟೆನ್ಷನ್ ಆಪುಂಡ ಇಕ್ಕೋಸ್ಕರ ಒಂದೇನಿತ್ತ ತೆಕ್ಕ ಆಡಾಯ್ತದೆ ಅಲ್ಲಿ ಟೆಂಟ್ ಪಂದೊಂದುಂಡು ಪುಲಿ ಅಜ್ಜಿಲ ಪುಲ್ಲಿಲ ಕುಲೊಂದಿರ ಇತ್ತವಲ್ಲ ಟೆಂಟ್ದಲ್ಲ ಇಡು ಪೂರ ಆಯ್ಬೊಕ್ಕ ಹಾಕಲ ಇತ್ತವಲ್ಲ 101